ದ ಗಾರಿಯದಿಂದ ಮಂಜಿಗೆ ಟೆಕ್ಸ್ಟ್ ಬುಕ್ ದ ಏತು ಕೋಟಿ ಉಂಡು ಲೆಕ್ಕ ಗೊತ್ತಿಚ್ಚಿ ಬೇಗ ಬೇಗ ಒಬ್ಬರು ನೆಂಪೋರಿ ಉಂಡು ಮೊಬೈಲ್ ದೊಂದು ದಿಕ್ಕೆಲ್ಲ ಮಾಡ್ರೆ ಒಂದು ತಲಕ ವೈದು ಪಿಚ್ಚಿ ಕಾಡ್ದಲ್ಲ ನೋಡಿ ಲೈಕ್ ಮಾಡಿ ಶೇರ್ ಮಾಡಿ. ಹಾಯ್, ವೆಲ್ಕಮ್ ಟು ಸುಗ್ಗಿ ಚಾನಲ್. ಎಂಕೊಲೇನೆ ಅಪೇಕ್ಷಣ ಇಲ್ಲಾಗ ಪಿದ್ದಾಡ್ದ ಯಾನು ಮೇರು ಯಶ್ವಿತ್ ಬೊಕ್ಕ ವಿನ್ನು ಅಂಕು ಇದು ಜನ ಮಸ್ತ್ ಒಂಜಿ 350 ಕಿಲೋಮೀಟರ್ ಪೋರೆಂಡು ಎಂಕ್ಲೆ ಜರ್ನಿ ಅಂಚ ಲಾಂಗ್ ಡ್ರೈವು ಅಂಚ ಎಂಕಲ್ಲ ಕಾಂಡೆದ ತಿಂಡಿ ಬ್ರೇಕ್ಫಾಸ್ಟ್ ಗಾರಿಯ ಬಿಜ್ಜೆದ ಮತ್ತು ಕ್ಯಾಬೇಜ್ ಪಲ್ಯ ಪೂರ ತಿಂದು ಪೂರ ಪಿದ್ದಾಡ್ನು ಚೆರಿಶ್ಯನ ಪೂರ ತಿಂದಾಂಡು. ಓಕೆ ಬಾಬಾ ಇರ್ನ ಸ್ಕೇಲ ಮಕ್ಕಳು ವೀಡಿಯೋ ಪೂರ ಮಲ್ಪಂದು ಸುಮಾರು ಸಮಯ ಆದಿತ್ತಂಡ ಕಾರಣ ಈತೆ ಡ್ಯೂಟಿ ಪೂರ ಇತ್ತು ನಡೆದಾತ್ರ ವೀಡಿಯೋ ಮಲ್ಪರ ಪೂರ ಟೈಮ್ ಯಾವಚಿ ಫುಲ್ ಬ್ಯುಸಿ ಇಪ್ಪ ಬಂದಂಗನೆ ಬಯ್ಯ ಇವಾಗ ಬತ್ತದು ಅಂಚಿಂಚಾನಾಗ ವೀಡಿಯೋ ಮಲ್ಪರ ಅಪ್ಪುಜಿ ಅಂಚೆ ಇನ್ನೊಂದು ವೀಡಿಯೋ ಮಲ್ಪನ ಚಾನ್ಸ್ ತಿಕ್ಕುತ್ತಾನೆ ಅಂಚೆ ವೀಡಿಯೋ ಮಲ್ಪನ ಬೊಕ ಎಂಕಲ್ನ ಚಾನಲ್ನ ಏರ್ ಪೂರ ತೂವೊಂದುಲ್ಲಾರ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಆವೊಂದಿನ ಸಬ್ಸ್ಕ್ರೈಬ್ ಆದಿನ ನಿಮ್ಮ ವೀಡಿಯೋನ ಶೇರ್ ಮಲ್ಪಲೆ ಬೊಕ್ಕ ಒಂದು ವೀಡಿಯೋ ಇಂಚಿನ ಕಂಟಿನ್ಯೂ ಆಪುಂಡು ನಾನು ವಿನ್ನು ನಗುಲು ಬರ್ಪೇರು ಅಂಕಲ್ಲ ಲಗೇಜ್ ಪೂರ ಪ್ಯಾಕ್ ಆಂಡು ಆಲ್ಮೋಸ್ಟ್ ಲಗೇಜ್ ಪೂರ ಪ್ಯಾಕ್ ಆತುಂಡು ಈಗ ಪಿಜ್ಜಾ ಅಂತ ಒಂದು ಪತ್ತಾದೋಳು ಚೆರಿಶ್ಯ ಪ್ಯಾಕ್ ಪೂರ ಆಂಡು 3 ಡೇಸ್ಗೆ ಎಂಕಲಿಗೆ ಪಂಡ ಎಂಕಲು ಇನಿ ಪೋಯಿನಾಗೋಲು 4 ಚೆರಿಶ್ಯ ಪೌಡ್ರ್ ಪಾಡ್ಲೆ ಸ್ಟಿಕ್ಕರ್ಲ ಪಾಡ್ಲೆ ಬ್ಲ್ಯಾಕ್ ಕಲರ್ ಸ್ಟಿಕ್ಕರ್ದ ಡಬ್ಬಿ ಪತ್ತೊಲ್ಲೆ ಮಗ ಅವತ್ತು ಡಬ್ಬಿ ಪತ್ತೊಲ್ಲೆ ಸ್ಟಿಕ್ಕರ್ದ ಕನ್ನಡ ತುದ್ದು ಪಾಡ್ಲೆ ಪೌಡ್ರ್ ಪೂರ ಕನ್ನಡ ಪೂರ ಉಂಡು ಪೂರ ತುಲೆ ಪೂರ ಪಿತ್ತಾಡ್ತೀರ ದಡಿಯ ಪೂರ ಪಿದ್ದಾಡ್ದಾಂಡು ಪೊಕ್ಕಡೆ ಲಾಟ್ ಮರ್ದುಂಡು ಮರ ಇದೆ ಆಂಡಲ ಪೋಪು ಜೋಡು ಓ ಕೆಂಚಗಡೆ ಡೋಲು ಪ್ಯಾರಿಸ್ ನಿಲ್ಲತ ಅಲ್ವಾ ಇದು ಕಮ್ಮಿ ಇದೆ ಬಾಯ್ ನೋಡಿ ನಾವು ಕಟೀಲ್ ಹತ್ರ ಬಂದಿದ್ದೇವೆ. ನಾನು ಹೋಗಿದ್ದೀನಿ, ನೀನು ಹೋಗೋದಾದ್ರೆ ಹೋಗು. ಅದು ಹೋಗ್ತೀಯಾ? ಅವರು ಹೋಗ್ತಾರಂತೆ ಕಟೀಲಿಗೆ. ಬರೋಡಾ ಓಯ್ ಅವರು ಮೂರು ಜನ ಕಟೀಲಿಗೆ ಹೊರಟರು. ಸ್ಟೇಟ್ ಹೈವೇ 67 ಇಮೆ ನ್ಯಾಷನಲ್ ಹೈವೇ 6 hours 32 minutes ಉಂಡಿಗೆ ಇಮೆ ಪಾಡ್ದನು ಹುಬ್ಳಿಗೆ. ರೆಕಾರ್ಡ್ ಮಾಡ್ತಂದಲ್ಲ ನಾ ಇಂಬೆ ಇನ್ನು ಕಟ್ಟೆಲಿ ಇಡ್ತಲೆ ರಶ್ ಹೆಚ್ಚಿ ಇನ್ನು ಯಾತ್ರ ರಶ್ ಹೆಚ್ಚಿ ಇದು ಆಯ್ತಾರ ಮಸ್ತ್ ರಶ್ ಉಂಟು ನಮ್ಮ ರನ್ನಿಂಗ್ ಬೈದೀನಿ ಅಲ್ಲ ಹೆಂಚಿನ ರಶ್ ಮಧ್ಯಾಹ್ನ ದೃಷ್ಟಿ ಬಿಟ್ಟು ಪಾಡ್ದೀನಿ ಚೆರಿಶ್ಯಾಕ್ ಕೊಂಚಿ ದೃಷ್ಟಿ ಬಿಟ್ಟು ರೂಮ್ ಹೋಗುತ್ತಿರ್ತ ಎಂಗ್ರೂಪ್ ನಲ್ಪ ರೂಮ್ ಇರ್ತಿಡು ಒಂಜಿ ಕಪಲ್ ಬೈದೆ ಒಂದು ಫ್ಯಾಮಿಲಿ ಬೈದಡು ಅಲ್ಪ ಬಾಲೆ ಆನ್ ಬಾಲೆ ಎಂಚಿನ ಏತು ಶೋಕು ಗೊತ್ತುಂಡೆ ಅವಳು ಕಾರಿಡಾರ್ಗೆ ಬರ್ತದು ಏರಂಡಲ ಬರೋಡು ಇಲ್ಲದ ಕುಳ್ಕೊಡ್ಚಿ ಪಿದೈಡು ರೂಮ್ ಉಡಿತಿನಕ್ಲು ಏರಂಡಲ ಬರೋಡು ಎಂಟು ಹತ್ತಾರೆ ಇಲ್ಲದ ಕುಳ್ ಬತ್ತಿನ ಪೋಪುನೆ ಐತಿ ಏರಂಡಲ ಬರ್ಪೆ ಟ್ರೈನ್ ಬೋರಜ್ಜಿ ನಮ್ಮ ಗಾಡಿಡೆ ಪೋಪು ಮುಂಬೈಗೆ ಪೋಪು ಇರೇ ಆತದಾಯ್ತು ಅರ್ಜೆಂಟ್ ಏರ್ ಮೋಂತಡ
ಮಕ್ಕಚೆ ಎವಲೆ ಕುಲೋನು ಟ್ರೈನ್ ರೈಲ್ವೆ ಸ್ಟೇಷನ್ ಕಾರವಾರಡ್ ಎಂಕುಲು ಹುಬ್ಳಿ ಪೂರ ಪೋದು ತಿರ್ಗದು ಪೂರ ಬತ್ತ ಪಿರ ಬನ್ನಗ ಅವಲುಂದು ತಿಪ್ಪೆ ಎಂಕುಲೆ ಸರ್ ವಾಪಸ್ ಅವ ಮುಲ್ಕಿದ ಸಂತೆದಲ್ಲ ಸಂತೆಡ್ ಅಂತ ಕಮ್ಮಿ ಬಾಕಿದಾಡೆ ಕಂಪೇರ್ ಮಲ್ತಂಡ ಇಂಚ ಶಾಪ್ಲೆ ಕಂಪೇರ್ ಮಲ್ತಂಡ ಸಂತೆಡ್ ಅಂತ ಕಮ್ಮಿ ಅಣ್ಣ ಮಾತಾಡಿಟ್ಲತ್ತ ಕಾರ್ ನೊಂಜಿ ಏತ್ ಲವ್ ಮಲ್ಪಿ ಇರ್ತಲ್ಲ ಈ ಲವ್ ಮೈ ಕಾರ್ K90 ಇಂಚ ತಗೊಬರು ಬಾರಿ ಕಮ್ಮಿ ಅಂಚ ಬರ ಪಾಡು ಮುಕ್ಕಿನ ಬರುತ್ತೇರು ಅವರು ಪುದಾರ ಐ ಲವ್ ಮೈ ಕಾರ್ ಆರು ಪ್ಯಾಚ್ ಆತೀರು ಆರು ಬೆಲಕಾಯ್ದ ಗಾರಿಯದಿಂದ ಮಂಜಿಗ ಅರೆ ಕೊಂಚೂರು ಒಂಜಿ 90 ಕೊರ್ಕನ ನೆಟಲ್ ಪಾಲ ಜಪ್ರದು ಟ್ರೈನ್ ಟ್ರೈನ್ ಬೋರಿಜ್ಜಿ ಅಡೆ ಟ್ರೈನ್ ಬೋಪುಜಿ ಮುಂಬೈಗತ್ತು ಹುಬ್ಳಿಗೂ ಬಸ್ ತೆಗ್ದಾನೆ ಅಮ್ಮ ಸರ್ ಎಕ್ಕಾರಡು ದುರ್ಗಾನಗರಕ್ಕೊಂದು ಬುಡ್ಲೆ ಮೊಲೇನು ಎಂಕೊಲೊಂಜಿ ಅರ್ಜೆಂಟ್ ಹುಬ್ಳಿ ಹೋದ್ ಬರ್ಪ ಬಂದು ಅಲ್ಲೇ ನಿನ್ನನ್ನು ರಿಕ್ಷಾಡು ಕುಲ್ಲಾದು ಕಡಪುಡು ಪಂಡ ಕಿರಿಕಿರಿ ಮಾಲ್ ಪರವಲ್ಲಿ ಸೀದಾ ಮನಿ ಪಂದೆ ಪುಡು ಕೂಕುರ್ನ ಇದಲ್ಲಕ್ಕ ಏದು ನಲೈನ್ ತಿಕ್ಕ ಇವ್ರು ಮುರುಡೇಶ್ವರ ಹೋಗಿ ಗಾಡಿ ಇಡ್ಬೋತಾರಾ ಹಾಂ ಆಲ್ಟೋಡಾ ಇಲ್ಲಡೆ ಪೋಂದಿಲ್ಲ ಮುರಣ್ಯ ರೈಡ್ ಕಾಪು ದಂಡ ಇಜ್ಜದೆ ಎಂಕೊಲೊಂದು ಆ ಸೈಡ್ ಕಾಪು ಪೂರ ಬರ್ತಿದ್ದ ಮೇರ್ಲ ಫೋಟೋ ಮಾತ್ರ ವಿಡಿಯೋ ಒಂಜಿ ಪಾಡ್ಕಾಸ್ಟ್ ಬೈದೆ ಮರೆ ರೋಡ್ ಪೂರ ಫುಲ್ ಫ್ರೀ ಉಂಟು ರೋಡ್ ಪೂರ ಬಾರಿ ಶೋಕ್ ಟೆಕ್ಸ್ಟ್ ಬುಕ್ ಏತ್ ಕೋಟಿ ಉಂಟು ಲೆಕ್ಕ ಗೊತ್ತಿಚ್ಚಿ ಬೇಗ ಬೇಗ ಒಬ್ಬರು ನೆಂಪೋರಿ ಉಂಟು ರಿಕವರ್ ಆಗ್ತಾನೆ ನಿಮಗೆ ಇನ್ನು ನಾನು ಪಂತ ಇತ್ತು ನಾನು ಬೇಲೆ ಹಿಡ್ದು ಬಂದಾಗ ನಿಕ್ಕಿತ್ತು ಆನೆನಿಗೆ ಏನಪ್ಪರು ಸಬ್ಜೆಕ್ಟ್ ಪಾಠ ಮಲ್ಪೇರು ಅವೇನು ಓದೋದಿಲ್ಲ ಯಾನ್ ಬದ ಕ್ವಶನ್ಗೆ ಅನ್ವೇ ಬಂತೇನೆ ಇವೇ ಕೋಡಂಡತೆ ಮಾಮಿ ಅನ್ ಗೊಬ್ಬರ ಬೋಡಕ್ಕೆ ಎಂಟೆ ಆಮೇಲೆ 6 ಗಂಟೆಗೆ ಇಲ್ಲ ಗೆತ್ತೋಡು ಬಂತೆ 7 ಗಂಟೆ ಮುಟ್ಟ ಬೈದಿಜೆ ಮತ್ತೆ ಮೊಬೈಲ್ ಕೊರ್ಲೆ ಮೊಬೈಲ್ ಕೊರ್ಪುಜಂಡೆ ಓದ್ ಬಂಡೆ ಬಿಸ್ನೆಸ್ ಸ್ಟಡಿ ಇವಾಗ ಅವು ಪೂರ ನೆಂಪಾಪುಜಿ ಕ್ರಿಕೆಟ್ ದ ಪೂರ ಮೊಬೈಲ್ ದೆತೋನು ದಿಕ್ಕೆಲು ಮಾಡ್ವೆ ಮೊಬೈಲ್ ದೆತೋ ನಡ್ದು ಉಪೇನ್ ಸೆಕೆಂಡ್ PUC ಪಾಸ್ ಆವಂದೆ ದಿಕ್ಕೆಲು ಪಾಡ್ಜಿಂಡ ಬೊಕ್ಕದುಲ್ಲ ದಿಕ್ಕೆಲ್ಗೆ ಪಾಡ್ನು ಕೊರಂಡಾವು ತೋಜುಂಡು ಮತ್ತೆ ಮಾಮಟೊಂಡು ಕಣ್ಣೆದುರ್ಗಿ ದಿಕ್ಕೆಲು ಪಾಡು ನಾನು ಬಾಯ್ದೆತ್ತು ಪರಮೇಶ್ವರ ಅಯ್ಯೋ ಎರಡು ಉಂಡತೆ ಅಂಚಿತ್ನ ಅವಿತ ನಮ್ಮನಿದು ತಲಬಲ ಮಲ್ತೇನೆ ತಾರು ಕೊರ್ಪೇರು 30 ಸಾರಾಯನ ಬೆಂತನ ಉಂಡತ 20 ಸಾರತ ದಾಯಿ ಸೆಕೆಂಡ್ PUC ಪಾಸ್ ಆವಂದೆ ಮೊಬೈಲ್ ಐಫೋನ್ ಸ್ಯಾಮ್ಸಂಗ್ 23 ಇಂಚಿನ ಮೊಬೈಲ್ ಸ್ಯಾಮ್ಸಂಗ್ ಐಕೇತಿಯ ಸ್ಯಾಮ್ಸಂಗ್
ಅವತ್ತಿ ನಾರ್ಮಲ್ ನೀವು 30,000 ಸ್ಯಾಮ್ಸಂಗ್ S23 34 ಆನೆ ಯಾನಿ ಫೋಟೋಸ್ ಮಾತ ಕೆಲವು ಪಾಡೋಯ್ತು ಈಗ ಅವ್ರ ಆಫೀಸ್ ಇಡದೆತ್ತನ ಅಮ್ಮತ ಐಟಿದೆ ಪ್ರವಿಂಚ ಕ್ಲಾರಿಟಿ ಗೊತ್ತಿರಿ ಕ್ಯಾಮೆರಾ ಕ್ವಾಲಿಟಿ ಬರ್ಪುಂಡು ಫೋಟೋಸ್ ಸ್ಯಾಮ್ಸಂಗ್ ಬರ್ಪುಂಡು ಫಸ್ಟ್ ಬರ್ಪುಂಡು ಒಕ್ಕ ಒಕ್ಕ ಐಫೋನ್ ದಲಕ ಅಲ್ಲ ಎತ್ತ 1.5 ವರ್ಷ ಆನ ಫೋಟೋ ಒಂದು ಮೊಬೈಲ್ ತೆತ್ತದ ಆನೆರಿಗೆ ಐಟ್ ಮತ್ತೆ ಬಾಯ್ಕೆ ಮೂಲ ಆ ಮೂಲ ಈ ಒಂದೆಟ್ಟ ಬೇರೆ ಬೈ ನೀನು ಬ್ರಾಹ್ಮರಿ ಒಂದೆಟ್ಟತ್ನ ಅವು ಸ್ವಸ್ಥ ಬರೀತೇರು ಬೇರೆ ನಿಮ್ಮ ಮೊಬೈಲ್ ಬಾತು ನಾವೀಗ ಅಂಕಲ್ ಇತ್ತ ತುಳುವೆ ತುಳುಟೆ ಹೋಟೆಲ್ ಹೋಯ್ತಾ ಗಣೇಶ್ ಮೊಬೈಲ್ ಈ ಮೊಬೈಲ್ ಇಲ್ಲ ಪತ್ತ ನೋಡಿ ಏ ಪತ್ತ ಹೊಡ್ಚಿ ಇಲ್ಲ ಇಂಪಾರ್ಟೆಂಟ್ ಚಪ್ಪಲ್ ಸೇರಿ ಮತ್ತೆ ನಮ್ಮ ಬರ ತಿಂಡೆ ಚಾಪತ್ರ ಅಂತ ಚಾಪರ್ ಮೇರ ಬಂಜಿ ಅಂತ ಗಂಟೆ 11 ಕಾಲು 15 ಯಾನ್ ತಿನ್ಪುಜಿ ಇಂಕ ಮಧ್ಯಾಹ್ನ ಒಣಸ್ಕೊಂಡು ರೆಡ್ ಗೋಂಕೂರ್ ಕಂಪೇಣ್ ಲೈನಿಗೆ ಮೊಬೈಲ್ ತಗೊಂಡು ಶೈದು ಹೋಟೆಲ್ ಬರ್ತಾ ಓಲು ಓಲು ಶಾಲಿಗಾಮ ಇಂದಾನೆ ಸೆಕೆಂಡ್ ಸ್ಯಾಟರ್ಡೇನಾ ಬಕ್ರೀದ್ ಅದು ಆರ್ಡ್ರ್ ಮಲ್ದ ಮದ್ದೂರು ವಡೆ ಪಲಾವ್ ಎಂಚುಂಡು ಪಲಾವ್ ಬಿರಿಯಾನಿದೆಲ್ಲ ಕೊಂಡಿ ಪಲಾವ್ ಸತ್ಯ ಸೀರಿಯಸ್ ತುಳಿಗೆ ಟೇಸ್ಟ್ ತುಳಿ ಬೇರೆ ಒಡೆ ಕೊಂಡಲ್ಲ ಇಡ್ಲಿಯ ಸಾಂಬಾರು ಮೊಲ್ಲ ಮಸಾಲೆ ದೋಸೆನೇ ಮಳೆ ಗಂಜಿ ಮಸಾಲೆ ದೋಸೆ ಬೇರೆ ಗಂಜಿ ಇಡ್ಲಿ ಹಾಂ ಪಲಾವ್ ಶೋಕುಂಡು ಅಂಕು ಪಲಾವ್ ಶೋಕುಂಡು ಬಿರಿಯಾನಿದೆಲ್ಲ ಕೊಡು ಪಲಾವ್ ಶೋಕುಂಡೆ ಒಂದುಲ ಶೋಕುಂಡು ವಡೆ ಎಲ್ಲ ಅನ್ನ ಪುಡಿಯ ಪಲಾವ್ ಶೋಕುಂಡು ನಾನು ಪನ್ ಪಲಾವ್ ಹಚ್ಚಿದ ಈ ಒಂಜಿ ಡೈಮಂಡ್ ಎತ್ತುಕೋ ಇದೇಂಡ ತಿಂಡಿ ಪೂರ ತಿಂದಾಣ ಎಂಚಲ್ಲ ತಿಂಡಿ ನಿನ್ನೆ ಎಂಚದ್ದು 12 ಅಲ್ಲ ರೆಡ್ಡಲ್ಲಿ ಆ ವಡೆ ತಿಂಡಿ ಪೂರ ಪಲಾವ್ ಪೂರ ಶೋಕ್ ಇತ್ತು ಬಿರಿಯಾನಿ ಪಲಾವ್ ರೆಡ್ ಸಿಗ್ತಿತ್ತು ಪುರ ಮ್ಯಾಂಗೋದ ಜ್ಯೂಸ್ ಒಂಚೂರು ದಪ್ಪ ದಪ್ಪ ಇತ್ತು ಮಿಲ್ಕ್ ಶೇಕ್ ಜ್ಯೂಸ್ ಮಿಲ್ಕ್ ಶೇಕಿಗೆ ಗೆಡೆ ಇಜ್ಜಿ ನನಗೆ ಗೊತ್ತಿದ್ದಾಣ್ಣು ನೇರೊಂಜಿ ಕುಚ್ಚಿದೆ ಪರೆ ಬಂದು ಎರಡು ಅಂಜಿ ತಿಂಗೋದ ತಲಕ ಬೈದು ಪಿಚ್ಚಿ ಕಾಡ್ದಲ್ಲ ಫುಲ್ ಖಾಲಿ ಅಂಕೊಂಜಿ ಅರ್ಧ ದೋಸೆ ಬಿಡ್ತಾರೆ ಪೂರ ಮಾತಾಡಲ್ಲ ಖಾಲಿ ಆಯ್ತು
ಚಪ್ಪಲ್ ಬಿಡ್ಲಿ ಮಗ ಚಪ್ಪಲ್ ಬಿಡ್ಲಿ ಪೂರ ತಿಂದಾಂಡು ಗಂಟೆ 11 ಅರ ಕರಿಂಡು ನಾನು ಒನಸ್ ಲೇಟ್ ಉಂಟು ಅಂಕೋಲ ಪೂರ ದಾಂಟದು ಒನಸ್ ಮಲ್ಲ ಪ್ಲ್ಯಾನ್ ಉಡಲ್ಲ ಓಲು ಯಾರು ಪೂರ ಸೆನ್ಸರ್ ಗಾಡಿ ನಂಗೆ ಶಿಫ್ಟ್ ಆಂಡ್ ಆರು ಕಕ್ಕುನಾರು ಎದುರುಡು ಕುಲ್ವೇರ್ಗೆ ಶಿಫ್ಟ್ ಆಯೋಳು ಎದುರು ಬಿರಾಗ ಮೊಲೆಗೆ ಡಿಮೋಷನ್ ಆಂಡ್ ಅರೆಗೆ ಪ್ರಮೋಷನ್ अरे प्रमोशन मेरे ಡಿಮೋಷನ್ मेरे ಒಳ್ಳೆಯರು ಕಕ್ಕುನಾರು ಕಕ್ಕೆಲೆ ಆರು ಎದುರು ಕುಲ್ದಲ್ಲ ಪಾತಿರ್ ಜರ್ನ ವಿನ್ನು ನಾನು ಅಲ್ಪುನರೇನು ಹೊಡೆ ಎಕ್ಕರ್ಗ ಓಕೆ ನಾನು చెప్పిన